ಉದಿಪನನೇ ಸರ್ ಭೂಮಿಗ್ ಚೋಮೆ ಮದತೆನ ಕಾಪುನೋ ಶಕ್ತಿಗ್. ಉದಿಪನನೇ ಸರ್ ಭೂಮಿಗ್ ಚೋಮೆ ಮದತಿನ ಕಾಪುನ ಶಕ್ತಿಗ್. ಮದದಾತಿನ ಪೇರಿದ ಉಡಲ್ ಬದುಕವು ಜಿಲ್ಜಿನ ಕಷ್ಟದ ಕಡಲು. ಉದಿಪನನೇ ಸರ್ ಭೂಮಿಗ್ ಚೋಮೆ ಮದಿತೆನ ಕಾಪುನ ಶಕ್ತಿಗ್ ಚೋಮೆ ಮದಿತೆನ ಕಾಪುನ ಶಕ್ತಿಗ್. ಸ್ವಾಮಿ ದೇವರೇ, ಹಿರೇ ರಕ್ಷಣೆ ಮಲ್ಪೋಡು. ಇಂದೇ. ಕೈಲು ಮಾರನೇನ? ಕೈಲ ಮಾರನೆ ಎತ್ತು ಏನತ್ತೆ? ಏರು? ಮಾಂಟ್ರಾಡಿದೆ, ಮಾಂಟ್ರಾಡಿದ. ಮಾಟ. ಮಾಟ ಮಲ್ಪುಣ ಎತ್ತು ಮಾಂಟ್ರಾಡಿದೆ. ಮಾಂಟ್ರಾಡಿ. ಅಡಿಗೆ ರಾಜನ್ನೇ. ಹಾ. ಬಾರಿ ಬುದಾರಿದ್ದೆ. ಚೋಮರಾಜಿ. ಆ. ಹಾ, ಹಾ. ಸೋಮರಾಜೆ ನಮ್ಮೆ. ಆತ. ಹಾ, ನಾನು ಹಾ. ಅನ್ನ ಮಗೆ. ಆತ. ಎಲ್ಲಿ? ಎಲ್ಲಿ? ಅಣ್ಣನ್ ಅಡಿಗೆ ಬಾರಿ ಬುದಾರ ಎಂಕಲ್ನ. ಓ. ಒಂಜಿ ಅಡಿಗೆ ಅತ್ತಿ ಏತ್ ನಮೂನೆದ ಅಡಿಗೆ ಎಂಕಲ್ ಮಲ್ತದ ಅಂದು ಎಂಕಲೆಗೆ ನೆನಪಿತ್ತು. ಅಡೆಗಡೆಗೆ. ಓಡಿ ಅಡಿಗೆ. ಅಡಿಗೆ. ಅಣ್ಣನ್ ಪೋಯಿನಾಲ್ ಪಲ್ಲ ಮಲ್ಪ ಬೊಕ ಎಂಕ್ಲು ಇಲ್ಲಾಲ್ ಮಲ್ತದೆ ಅಡಿಗೆ ಕಡಪ್ ಕಾರ್ಯಕ್ರಮದ ಅಡಿಗೆ ಕಡಪುಡ್ದು ಕೊರ್ಪುನಲ್ಲ ವ್ಯವಸ್ಥೆ ಎಂಕ್ಲೇರು ಅಂಚಾಂದೆ. ಹಾ. ಭಾರಿತೆ ಪುರುಷೋತ್ತಿಜ್ಜಿ. ಆತ. ದಿನಕ್ಕೂ ನಾಲ್ ನಾಲ್ ಇಂಚಿನ ಕಾರ್ಯಕ್ರಮ. ಆತ. ಅಲ್ಲಿ ಪೂರ ಅಡಿಗೆಗೆ ಪೂರ ಏನೇ. ಮಾತಗಡಿಟ್ಲೆ ಇಂಚೆ ಸುಧಾರಿಪುಣೆ. ಏನು ಉರಿಯತ್ತು ಎನ್ನೊಟ್ಟಿಗೂ ನಲ್ಲ ಎನ್ನೊಟ್ಟಿಗೂ ಉಳ್ಳೇರಿ. ಆತ. ಕೆಲವು ಜನ ಉಳ್ಳೇರಿ. ಅಂದ. ಐಕೆ ಎನ್ನೊಟ್ಟಿಗೆ ಏಪಲ ಎನ್ನ ಬೆರಿ ಬಿಡ ಅಂದನ ಏರಿ ಎನ್ನ ಶಿಷ್ಯ ಉಳ್ಳಿ. ಅಂದ. ಅಣ್ಣನ್ ಆ ಈತ ಬರ್ತು ಬರೋಡು ಉದ್ದಿತ್ತದು. ಹಾ. ಇನಿ ಒಂಜಿ ಕಾರ್ಯಕ್ರಮಕ್ಕೂ ಪಾಯರ ಉಂಟು ನಲ್ಲ ತೋಜ್ಜಿ ಓಡೆ ಪೋಯ ಎಂದು ಗೊತ್ತಾಪುಜಿ. ಧರ ಧರೇಂದ್ರ ನಂದಿನಿ ವಿಲಾಸ ಬಂಧು ಬಂಧುರ ಸ್ಫುರದ್ಧಿಗಂತ ಸಂತತಿ ಪ್ರಮೋದಮಾನ ಮಾನಸೇ. ಕೃಪಾ ಕಟಾಕ್ಷ ಧೋರಣಿ ನಿರುದ್ಧ ದುರ್ಧರಾದರಿ ಕ್ವಚಿಂದಿಗಂಬರೇ ಮನು ವಿನೋದ ಮೇತು ವಸ್ತುನಿ. ಓಯ್ ಪಾಲಿಂಗ ಅತ್ತಿ ಇಂಬೆ ತೂನಾಗ ಕಟ್ಟಪ್ಪಲೆ ಕೊಲ್ಲೆ ಬಾಹುಬಲಿ ಕಾಯಿಲೆ ಬತ್ತಲೆಕ ಬರ್ಪತ್ತ ಮಾರ ನೆಂಚೆ ಉಂಡು ಸೂತ ಪಾತ್ರೇನು ಉಮ್ಮೊಂದು. ಉಮ್ಮೊಂದು ಸಟ್ಗ. ಸಟಗ ಆಯ್ನ ಓಡೆ ಈ ದೂರ ಇನ್ನ ಭಂಡಾರ ಓಡೆ ಬಂದಿತ್ತು. ಭಂಡಾರ ತಂದು ಹೊಸತ್ತು ವಿಶಲೇ ತೊಣ್ಣೆ. ಆ ಅವೇನಿಗೆ? ಮಿಂದಾಜ್ ಪಾಂಡ್ತಿಯರ್. ಹಾ, ಮಿಂದ ಅವು ಯಾವ ನಂಗೆ ಇಲ್ಲಾಗ ಮಾತ್ರ ಅವರು. ಎನ್ನ ಇಲ್ಲಡೆಗೆ ಬುಕೋಡಿ ನಮ್ಮ. ಇಲ್ಲಾಡೆಗ ಇಲ್ಲಾಡೆ ಪತ್ತೊಂದು ಒಬ್ಬನೇ ಇಡೇದಾಯ ಕೊಣಕ್ತಾರ ಮಾರ. ಇಟ್ಟದೆ ತೊಣ್ಣೆ ಅಂದು. ಎತ್ತೊಣ್ಣ. ಹಾ. ಆಯ್ನ ಉಲಾಯ ಅಲ್ಲಿ ಉಲಾಯ್ ಕೊಡು. ಏರ್ ಏರ್ ಟೋರಡು. ಎನ್ನ ಬಿಡಿದ್ದುಳ್ಳೋರು ಅಲ್ಲಿ ಕೊಡ್ದು. ಓ, ಇರ್ನ ಬಿಡಿ ಎತ್ತಿದ ವಿಶಾಲೆ ದೋರಡ. ಆರತ್ತು ಈ. ಕಾರೆಂತು ನಗ ಪಿರಾವುಡು ಚೊಂಡಿ ಉಂಡತ್ತ ಇರ್ನ ಬುಡೆದಿಂಟು ಇಲ್ಲ ಕಣೆ. ಎನ್ನ ಬಿಡದ್ದಿನ ಮಂಡ್ಯದ ಚೆಂಡಿಲ ಆರನೇ ಚೆಂಡಿಲ ಒಂಜಲ. ಅಂದು. ಎನ್ನ ಬಿಡದ್ದಿಗೆ ಮೀಸೆ. ಚೆಂಡಿ ಅತ್ಯ ಚೆಂಡಿ. ಚೆಂಡಿ ಎನ್ನ ಬಿಡದ್ದಿಗೆ ಮೀಸೆ ಉಂಡೆ. ಏನ್ ಮೋನೆ? ಅರೆಗೆ ಮೀಸೆ ಇಜ್ಜ? ಉಂಡು. ಈ ಮೋಣ ತೋಡು ಪಿರಾವ್ ತೂದಿ ಏರೇರ್ನ ಬಿಡತ್ತೀನಿ ಏರೇರೆಗೆ ಮಾಡ್ನಾತ್. ಅಂಚತ್ ಏನು ಒಲ್ಲ ಇನಿ ಒಲ್ಲ ಬೊಲ್ಪು ಮಿನಿ ಬೈದು ನಂದು. ಎಂಜಿನು? ಮೀಸೆ ನಮ್ ಒಂಜೇನಾಗ್ಲೇ ಮೀಸೆ ಬರ್ಪುಂಡೆ ಏರ್ ಬನ್ನಿ. ಬರ್ಪುಂಡಿಗೆ ಅಷ್ಟೇ ಭಾಗ ಅಂತಾರೆ. ಏನ್ ಗೊತ್ತುಜಿ ಮಾರೆ ಯಾನ್ ವಿಷಯ ಒಕ್ಕಡೆ. ಇಶ ಅವತ್ತು. ದೈಟವು. ಒಂದೇನು ಬೇಗ ಬರೋಡು ಅಂತ. ಅಂದೆ ಬೇಗ ಆತನೆಂತ? ಎಂಜಿನ ಹೊರತೆ ಆತಗಾರಿ. ಹೊರ್ತೆ ಆತು ಇರ್ನ ಶುರುವಾನಾಗ ತಡ ಐನಕ್ಕೆ ಅನ್ಜನ. ಶುರುವಾನಾಗತ್ತಿ ಏನು ಬೇಗ ಲಾಗ್ತದೆ ಸಾರ ಈಗಂತ ಪುಲ್ಯ ಕಾಂಡೆಲ ಹಾಕದು, ತುಳಸಿಗೆ ನೀರು ಮೈತದ, ತಿಕ್ಕಣ ಮಾತ ಕೆಂಪು ಆತೊಂದು ಇಡೀ ಊರ್ಡೆ ತಿರ್ಗದು ಐಡ್ದು ಬೊಕ್ಕೊಂದೇನು ಪಾಡಂ ಪಿದಾಡ್ ನಾ ಪಾತೇರ್ ನಿಜಿನ ಪಾತೇರ್ ಜೊತೆ. ಆಚಾರ್ಯರ ಪುರುಷೋತ್ತಮ ಮಾಡೆ ಒಂಜಿ ರಡ್ಡು ಬೇಲೆ ಅಂಡೆ ಅವು. ಬಯ್ಯಾಡು ಏಳರ ಕರಿಕ್ಕ ಪಾತೇರ್. ಬುಕಾರ್ದ ಪಾತೆರೆರ್ಲ ಅಲ್ಲಿ. ನಿದ್ರೆಡ್ಲ ಮೂರನೇ. ಆ ಮೂರುಣ್ಣೆ ಬೇರ್ನ ಬಿಡೆದಿಲ್ಲೇರು ತಕ್ಕೆ ಅರ್ನ ಒಂಜಿ ಮೆಯ್ಯೇ ಇದ್ದಿ ಮೂರು ಮೂರು the ದೆತ್ತಾತ್ ಮುಗಿತ್ತಂದು. ಜಾಂದ್ರೇನು ಪೂರ ಒಯ್ತು ಬಾಡ ಒಟ್ಟಿ ಮಾರ್ಯ ನನ್ನ ಕೇ ಊರ್ದಾಕಲಿ ಕೇಂದ್ರ ಐಕು ಒಂಜಿ ರಡ್ಡು ಪಂಡದಿ ಸೇರ್ಸಾದೆ ಪನ್ಪಣಾಕಲಿ ಇಪ್ಪುನು. ಇತ್ತದ ಕಾಲಡು ಅಂಡೆದ ಬಾಯಿನ ಅಂಡಲ ಕಟ್ಟೊಳ್ಳಿ, ನರಮಾನ್ಯನ ದೊಂಡೆದ ಬಾಯಿನ ಕಟ್ಟ್ಯಾರ ಸಾಧ್ಯ. ಅಂಡೆದ ಬಾಯಿನಾಂಡ ಕಟ್ಟೊಲಿ, ಬಾಯಿನ ಕಟ್ಟಿಯರೆ. ಆನ ಮುಸುಂಟು ತಿಗ್ಯಾರ. ಉಂತು ತಿಕ್ಕೆ ಮಾರ್ರೆ ನಿಕ್. ಜನ ಇದ್ದತಿ. ಹಾ. ಬುದ್ಧಿ ಮಾತ್ರ ಪರ್ಕೊಟೆ, ಜನ ಸೀದಾ. ಬುಕ್ಕ ಜಾನ ಇಚ್ಚಿರೆಡ್ಡೆ ಕರ್ಮ. ಅಂಚತ್ತು ಮನಸ್ಸು ಎಡ್ಡೆಂಡು, ಬುದ್ಧಿ ಮಾತ್ರ ಒರರೆ ಪಂದು ಸಯ್ಯರಂಚು ಒಂದು. ಓಡೆ ಫಿದಾಟ್ನೆ ಓಡೆ. ಆಣತ್ತ ಪುಳ್ಯಗಾಂಡೆ ದೂರ ಅಂದಕೇನು ಮಾರ್ರೆ. ದೂರ ಓಡಿ. ಸಕ್ಕ ಇಮ್ಮೆ ಓಡೆ ಬಡ್ಡಲೆ. ಓಡ ಬಿಡು. ಕನ್ಯೆ ಅಂದ. ಹಾ. ಮನಸ್ಸು ಎಡ್ಡೆ, ಬಾಯಿ ಸರಿದ್ದಾನ ಐತೆ. ಇಂಚನಂಡೆ ಎರಡಂಡಲ ತಿನ್ಪಿ. ಎಂಚಿನ ಏಪಲ ತಿನ್ಪೆ. ಕೇಣ ಪನ್ಪುನ. ಲೆತ್ತೊಂದು ಬಾರ್ಲ ಪೋಡಿಗೆ ನೂಂದು. ಆಯ್ ಬೆಚ್ಚಡಿ ಪಣಂದಿಲ್ಲ ನಿನ್ನಡ. ಹಾ. ಒಂದು ಮಲ್ಲಿಗೆದೊಟ್ಟಿಗೂ ಬಾರದ ಬಲ್ಲಿಗೆ ಪರಿಮಳ ಬತ್ತಲೆಕ್ಕ. ಮಲ್ಲಿ? ಆ? ಮಲ್ಲಿ. ಮಲ್ಲಿಗೆದ ಪೂಟು ಅದು ಬಾರದ ಬಲ್ಲಿಗೆ ಒಂಜಿ ಮರ್ಯಾದೆ ಇತ್ತ ಅಂಚ ಈ ಎನ್ನೊಟ್ಟಿಗೆ ಇತ್ತಿನ ಮರ್ಯಾದೆ. ಭಾರತವಲ್ಲಿ ಇತ್ತಿನಟತ್ತ ಮಲ್ಲಿಗೆ ಉಂಟು. ಅವು ಕಪ್ಪುದ ಮಲ್ಲಿಗೆ. ಕಪ್ಪುದ ಮಲ್ಲಿಗೆ ಎತ್ತು ಮಲ್ಲಿಗೆ ಬೊಲ್ದೆ. ಮತ್ತೆ ಈ ಜನ ಅನ್ಪನಕ್ಕೆ ಎಂಟಾರ ಮರೆ ಮಲ್ಲಿಗೆ ಒಟ್ಟುಗು ಸೇರ್ತು ಭಾರತ ವಲ್ಲಕ್ಕೆ ಮರ್ಯಾದೆ ವರ್ಪನೆ. ಭಾರತ ವಲ್ಲಿಟ್ಟು ಕಟ್ಟುನೆಟ್ಟು ಮಲ್ಲಿಗೆ ಗಾತ ಮುನ್ನೂತೈವ ನಾಲ್ನೂದು ಕೊರ್ಪನೆ. ಇತ್ತಿನ ವೈಟ್ ಗೊತ್ತುಂಡ ಅವಳ ನೂಲುದ ಬಟ್ಕಲ ಮಲ್ಲಿಗೆ ಕಮ್ಮಿ ದಾನೆ ಅಂತಾರೆ ಬೇರೆ. ಬುಕ್ಕ ಭಾರತ ವಲ್ಲ ಉಂಡದ ಆಯ್ತು ಗೊತ್ತುಂಡ ಉಂಟು. ಈ ಈ ಬೆದ ಬೇರೆ ಈ ರಂಚವತನ್ನ ಅರ್ಥ ಉಂಡಾಯ್ಕಿ. ಬುಕ್ಕ ಈ ಏಪಲವರ್ ಏನು ಎಲ್ಲಿ ಅನ್ಪನಕ್ಕೆ ಅರ್ಥ ಉಂಡು ಗೊತ್ತಾಂಡತಿ. ಬೊಕ ಭಾರತ ಬಲ್ಲದ ಮರ್ಯಾದೆ ಜನಕ್ಕೂ ಗೊತ್ತುಂಡಿ ಬೇಲೆ. ಭಾರತ ಭಾರತ ಬಲ್ಲುಂಡದ ಆಯ್ತಾವು. ದಾಯ್ತಾವು. ದಾಯ್ತಾವು. ಬೊಕ ಭಾರತದಲ್ಲಿ, ಬಲ್ಲಿ. ಭಾರತದಲ್ಲಿ. ಹಾ, ಭಾರತ ಬಲ್ಲುಂಡತಿ ಬೇರೆ ಭಾರತ ಬಲ್ಲುದಾತ ಶುದ್ಧ ಬೇತೆದ್ದಿ. ಆ. ದೈವಾಗ ದೇಬೇರೆ ಕೊನುನಗ ಭಾರತ ಬಲ್ಲು ತನೆ ಕೊನೋಡು. ಅಂದಪ್ಪ. ನೂಲುಡು ಕಟ್ಟುನೆಕ್ ಮೈಲಿಗೆ. ಅಂದಪ್ಪ. ಕಟ್ಟುನಕಲು ಎಂಚಿರ ಎಂಚ ಸೂತ. ದೇವರಿಗೆ ಪಾಡ್ಪೇರಾ? ನೂಲು ಬೊಕ ತೇನು? ಪಾಡ್ಬೇರಾ? ಪಾಡ್ಪೇರಾ? ಈ ಜನ ಬೊಕ್ಕ ಏರೆಗ್ ಬೇರ್ನ ಕುಟುಂಬದಾರೆಗ್ ಬಗ್ಳುನ್ನ ಬೊಕ ಈರೆಗ್ ಎಲ್ಲಂಜಿ. ಆ, ಏಯ್! ಮಲ್ಲಕ್ ಮಣ್ಣು ಅಂಡು ಎಂಕ್ ಈರಾತ್ನ ನನೊರಿ. ಇಂದ, ಇಂದ ಓ, ಇಂದ. ಯಾನು ಯಾನು ಒಲ್ಪಾರ್ದು ಬತ್ತನೆ ಗೊತ್ತುಂಡೆ. ಇಂದ ಓ, ಈ- ಒಯ್ಗೆ ಬೈಲು ದಿಡಮುಟ್ಟ ಬೈದೆಗೆ. ಓ ಈ ಸರ. ಅಪ್ಪ ನಿನ್ನ ಪುದರಿಂಚಿನೆ. ಎನ್ನ ಪುದಾರೆ ಎಂಕಲ ರಡ್ಡು ಜನ ಅಮ್ಮೇರೆಗ್ ಜೋಕುಳು. ಹಾ. ಎನ್ನ ಅಣ್ಣೆ ಸಿರಿಕಾಂತಿ, ಯಾನು ಏಕಾಂತಿ. ಆ ಒಯ್ಯೆ ಲೆಕ್ಕ. ಒಯ್ಗೆ ಬೈಲು ಆರ್ನ ಫಿರೌಡ್ ಅಂತ ಉಂಡು, ಎನ್ನ ಫಿರೌಡ್ ಕಾಲ. ಒಂದು ಏನ್ ಬರ್ಯಾರ. ಎಂಕ್ ಬೇಲೆ ಬಿಡಿಯೇ, ಬೇಲೆ ಬಿಡಿಯೇ. ಈ ಪುಂಡೆ ಏನ್ ದಾಜಾಲ್ಪುಂಡು. ಎಲ್ಲ ನೀರು ಎಲ್ಲಿ ಅಲ್ಪರ್ ಮಾತಾದಿಕ್ಕಿಡ್ಲ. ಅವು ಕುಶಾಲಗ್ ಪನ್ಪುನ. ಅಂಚಿನ ಮಾರ್ರೆ. ಕುಶಾಲ ಈ ಈ ಅರ್ಥ ಉಂಡಾ? ಈ ಬೆಚ್ಚಾವರ್ಕಿ ಒಂದು ದಾನವಂಡ ಇನ್ನು ನಮ್ಮ ಒರಂದೊಂಜಿ ಕತೆ ಎತ್ತುಜಿ. ಆಯ್ತಾ? ಒಂಜಿ ಅಟಿಲ್ದಡೆ ಪೋಯ್ನೆ ಪೋದನಗ ಪೆರ್ದನಿದ್ದೆ. ಅವನಿನ ಕರಗ್ಗ ಕರಗ್ಗ ದೆಪ್ಪು ಮಂಡಿಡ್ತು. ಅತ್ತೆ ಗಮ್ಮತ್ತು ಗೊತ್ತಿರ ಅವು ಫನ್ ಫನ್. ಪೆರ್ದನೆ ಅಲ್ಪ ಪೆರ್ದನಿದ್ದಿ. ಬುಕ್ಕ. ಬೊಕ್ಕದಾಯ್ತ ಅನ್ಪುನೆ ಏನಣ್ಣ ಬೇರೆ ಮರಂಕಣಿ ಜೆಪ್ಪಾಯ್ನೆ. ಬೊಕ್ಕ ಇಂಚ. ಛೇ, ಇದು ರಡ್ಡು ಬೇಲೆ ಅಪ್ಪಳದ. ಅತ್ತಿ ಅಮ್ಮಸರಗು. ಅಂದಂದು. ಒಬ್ಬ ಬಿರತ್ತನೆ ನಾಡೋದು ದೂರ ಹೋಗು. ಅಂದಪ್ಪ. ಅದೇ ಜಂಜಿ ಮಂಡೆ ಬಲ್ತೀನಿ ಅಂಜಂಜಲ ಅಡಿಗೆ ಅಂಜ ಆಯ್ತಿದ್ದು ಮರ್ಯಾದೆ ಒಳಿಕೆ ಮಾತ್ರ ಆ ಹೆಚ್ಚಿನ ತಾಂಡು ಈಚಿಂದ ಬೇತೆ ವ್ಯವಸ್ಥೆ ಒಟ್ಟ. ಓ. ಮುಟ್ಟತ್ತಿದ್ದಿನ. ಮುಟ್ಟತ್ತಿದ್ದಿನ ನನಗೆ ಗೊತ್ತು. ಅಲೆ ಉಂಡತ್ತೆ ಎದುರು ನಾಲು ಕರು ಐತೆ ಮೂರು. ಮೂಂಕಡೆ ಮೂರುಡ. ಹಾ, ಮುಂಗುಳಲೆ ಮುಂಗುಳದಿಲೆ ಕತ್ತಿದಲೆ ಕಲೆಂಡು.